वसुदेवासुतं देवं कंसचाणूरमर्दनम् देवकी परमानन्दं कृष्णं वन्दे जगद्गुरुम्। ಭಾರತೀಯ ಸಾಹಿತ್ಯ ಸಂಸ್ಕೃತಿಗಳನ್ನು ಪ್ರೀತಿ ಮಲ್ಪಿನ ಮಾತೆಯನ್ನ ಬಂದೊಳೆಗಳ ನಮಸ್ಕಾರ. ಈ ತಿಂಗಳದ ಜೂನ್ 13 ತಾರೀಕು 18 ತಾರೀಕು ಮುಟ ಭಗವದ್ಗೀತೆದ ತುಳು ಪ್ರವಚನ ಕಾರ್ಯಕ್ರಮ ಆಯೋಜನೆ ಆದರೆ ಒಂದು ಟೀಮ್ ಐಲೇಸ ಪಂಪಿನ ಬಹಳ ವಿಶಿಷ್ಟವಾಂಚಿತ ಡಿಜಿಟಲ್ ವೇದಿಕೆ ಸಂಸ್ಥೆ ದಾಖಲು ನೇನು ಸಂಯೋಜನೆ ಮಲ್ತೊಂದುಲ್ಲೇರು. ಭಗವದ್ಗೀತೆ ಇನಿತ ಕರೋನಾ ಕಾಲಘಟ್ಟಡು ಮನುಷ್ಯ ಜೀವನದ ಮಾತ ಮಾನಸಿಕ ಸಮಸ್ಯೆಗಳಿಗೆ ಉತ್ತರನು ನಾವು ಅಲ್ಪ ತೂವರ ಸಾಧ್ಯತೆ ಉಂಟು. 5000 ವರ್ಷ ಪಿರಪ ಬೈದಿನ ಈ ಕೃಷ್ಣನ ಪಾತೆರಳು ಇನಿತ ಪ್ರತಿಯೊಂಜಿ ಮನುಷ್ಯ ಜೀವನದ ಸಮಸ್ಯೆಗಳಿಗೆ ಸರಿಯಾಂಚಿತ್ತಿನ ಉತ್ತರಂಕುಳು ಶ್ರೇಷ್ಠ ತತ್ವಂಗಳು ಆ ಗ್ರಂಥಡೊಂದು. ತುಳು ಭಾಷೆಡ ಆಪಿನ ಈ ಪ್ರವಚನ ಕಾರ್ಯಕ್ರಮವನ್ನು ನೀವು ಆನ್ಲೈನ್ ಮುಖಾಂತರವಾದ ಇಲ್ಲಡೆ ಕುಲ್ದು ಈ ಕಾರ್ಯಕ್ರಮನ ಸಂಪೂರ್ಣ ಸದುಪಯೋಗ ಮಂತೊಂಡ್ಲೆ ಪಂಡು ಯಾನ ವಿನಂತಿ ಪೂರ್ವಕವಾದ ನಿವೇದನೆ ಮಂತೊಂದು. ನಮಸ್ಕಾರ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರಿ ಹರಿ.